ನಮಸ್ಕಾರ ಪೂರಜನಕ್ಲ, ಎನ್ನ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ತೂಲೆ, ಇನಿ ಎಂಕುಲು ಒಂಜಿ ಗೊಬ್ಬು ಗೊಬ್ಬೊಂದುಲ್ಲ. ಎನ್ನ ಜೋಸ್ತಿ ಗೊಬ್ಬು ಗೊಬ್ಬೊಡಾಪ್ನ ಹತ್ಯಾರ್ಲಿನ್ ಪೂರ ಒಟ್ಟು ಮಲ್ಪರ ಊರಿಡೀ ಬಲ್ತೊಂದುಲ್ಲೆ. ಎಂಚಿನಪ್ಪ ಅಂಚಿನ ಗೊಬ್ಬು ಇಂದ್ ಯೋಚನೆ ಮಲ್ತೊಂದಿತ್ತಡ, ಐಕ್ ದಾಲ ಹೆಚ್ಚ ದಾಲ ಬೋಡಿಂದಿಜ್ಜಿ. ಒಂಜಿ ಪಿವಿಸಿ ಪೈಪುಲ ಬೊಕ್ಕೊಂಜಿ 10 ಫೀಟ್ದ ಒಂಜಿ 10 ಬಲ್ಲುಲ ಇತ್ತ್ಂಡ ಯಾವು. ಬೊಕ್ಕ ದಾದ ಪಂಡ ಆ ಬಲ್ಲುದ ನಾಲಿಗೆ ಕಟ್ರ ಒಂತೆ ಒವ್ವಾಂಡಲ ಸಾಮಾನ್ ಬೋಡು. ಸಾಮಾನ್ ಪಂಡ ಎಂಚಿನಲ ಆಪುಂಡು. ಕಾಸ್ಲ ದೀವೊಲಿ, ಬಂಗಾರ್ಲ ದೀವೊಲಿ, ಚೊಂಬುಲ ದೀವೊಲಿ, ಬದನೆಲ ದೀವೊಲಿ. ಎಂಚಿನವೇನ್ ಬೋಡಂಡ ಕಟ್ಟಿ ನಿಕಲ್ನ ನಾಯಿನ್ ಬೋಡಂಡಲ ಕಟ್ಟೊಲಿ. ಐಕ್ ಏರ್ಲ ಕೇನುಜೆರ್. ನಿಕ್ಲೆನ ಒಪ್ಪಿಗೆ ಇತ್ತಂಡ ಸೈ, ಗೊಬ್ಬರ ರೆಡಿ ಆಕ. ತೂಲೆ, ಈ ಗೊಬ್ಬು ಗೊಬ್ಬರ ಒವ್ವೇ ರೀತಿದಲ ಅರ್ಹತೆ ಬೋಡಿಂದಿಜ್ಜಿ. ಆಣುಲ್ಲ ಗೊಬ್ಬೊಲಿ, ಪೊಣ್ಣುಲ್ಲ ಗೊಬ್ಬೊಲಿ, ಅಂಜೋಲ ಗೊಬ್ಬೊಲಿ, ಪೊಂಜೋಲ ಗೊಬ್ಬೊಲಿ, ಪರಬ್ಯೆರ್ಲ ಗೊಬ್ಬೊಲಿ, ಜವನೆರ್ಲ ಗೊಬ್ಬೊಲಿ. ಬಾಲೆದ ಕೈಟಲ ಬಲ್ಲನ್ ಕೊರ್ದು ಒಯ್ಪಾವೊಲಿ. ಕಬ್ಬೆ ಜಿತ್ತರ್ಡ ಬಾಲೆನ್ ದೂರೊಡ್ಚಿ, ಅವು ನಿಕಲ್ನ ಹಣೆ ಬರ. ಬೊಕ್ಕ ನಿಕುಲು ಬಲ್ಲದ ನಾಲಿಗ್ ಎಂಚಿನ ಕಟದರ್ ಐತ ಮಿತ್ ನಿಕುಲು ಜೆಪ್ಪುನ ಲಕ್ಕುನ ಪೂರ ನಿರ್ಧಾರ ಆಪುಂಡು. ದಾಯೆಗೆ ಆನೊಂದೇನಾತ ಖಡಕ್ಕಡ್ ಪಂಡೆಂದು ಪಂಡ, ಇತ್ತ ಕೆಲವೆರ್ ಈ ಗೊಬ್ಬುನ್ ತೂದು ಎಲ್ಲೆ ಅಕಲ್ನ ಆಸ್ತಿ ಬದಕದ ಪೇಪರ್ನೇ ಈ ಬಲ್ಲದ ನಾಲಿಗ್ ಕಟುದು ಒಯ್ಪಾವೆರ್. ಅಂಚ ಪೂರ ಲೋಕೊಡು ನಡಪುಂಡು. ಅವೆನ್ ತೆರಿದ್ ಯಾನ್ ಅವೆನ್ ಪಂಡೆ, ದಾಲ ಬೇಜಾರ್ ಮಲ್ಪೊಡ್ಚಿ. ಗೊಬ್ಬು ಏಪಲ ಗೊಬ್ಬೊಡು, ಬದುಕುದ ಖುಷಿಕ್ಕೋಸ್ಕರ ಗೊಬ್ಬೊಡು, ಸಯ್ಯರಗೋಸ್ಕರ ಏಪಲ ಗೊಬ್ಬು ಗೊಬ್ಬರ ಪೋರ ಬಲ್ಲಿ. ಐಕೋಸ್ಕರ ಉಂದೆನ್ ಪನ್ನಿಯಾನ್. ತೂಲೆ, ಎಂಕುಲಿತ್ತೆ ಗೊಬ್ಬರ ಸುರು ಮಲ್ತ. ಎನ್ನ ಫ್ರೆಂಡ್ ಒಂಜಿ ಸಪೂರದ ಪಿವಿಸಿ ಪೈಪುದ ಉಲಾಯಿ ಬಲ್ಲನ್ ಸುರಿದ್ ಐತ ನಾಲಿಗ್ ಕೆಲವು ಸೊತ್ತುಲೆನ್ ಕಟ್ಟುದೆ. ಐಟ್ ಎಂಚಿನ ಪೂರ ಉಂಡು ಪಂಡ, ಹೆಚ್ಚಿಗೆ ಪಂಡ 1 ಲಕ್ಷ ರೂಪಾಯಿಲ ಉಂಡು. ಐಡ್ ಬೊಕ್ಕ ಜೋಲೋ ಚಿಪ್ಸ್ ಉಂಡು, ಕಾಯಿ ಮುಂಚಿ ಉಂಡು, ಟೊಮೆಟೊ ಸಾಸ್ ಉಂಡು, ಮಂಡೆಗ್ ಪಾಡ್ನ ಕಲ್ಲರ್ ಉಂಡು, ಬದನೆ ಉಂಡು, ಬೊಕ್ಕ ಮಲ್ಲ ಮುಂಚಿ ಉಂಡು. ಬೊಕ್ಕ ಎಂಚಿನ ಒಂಜಿ ಚೀಟಿಡ್ ಬರೆದಿತ್ತೆ. ಅವೇನ್ ಪೂರ ಇತ್ತೆ ಒಯ್ಪರ ಉಂಡು. ಏರೇರ್ನ ಹಣ ಬರಟ್ ಎಂಚೆಂಚಿನ ಬರೆತಣಿಂದಂತ ನಮ್ಮ ತೂಕ. ಅಕುಲು ಆಜಿ ಜನ ಉಲ್ಲೆರ್. ಅಲೆ ಒರಿ ಒಯ್ತೆ ಒಂಜಿ ಬಲ್ಲ್. ಅಲೆ ಬತ್ತುಂಡು ಒಂಜಿ ಚೀಟ್ ಫಸ್ಟ್ ಗೆ. ಆ ಚೀಟ್ ಇತ್ತೆ ದಾದ ಉಂಡಿಂದು ತೂಕ. ಆ ಚೀಟ್ ತೂಂಡ ದಾದಾಂಡಲ ಒಂಜಿ ಲಾಟ್ ಪೂಟಿ ಉಂಡು. ಎಡ್ಡೆ ಸೊತ್ತಂತು ಗ್ಯಾರಂಟಿ ಜಲೆ. ಆಯಗ್ ತೂದು ದಕ್ಕನಗನೆ ಅಂದಾಜಾಂಡ್. ಎಂಚಿನಗೆ ತೂಲೆ, ಆ ಚೀಟೆಡ್ ಐಸದ ನೀರು ಮಂಡೆ ಮೈತ ನೋಡಿ ಉಂಡು. ಅವು ಇತ್ತೆ ಬೊಡ್ಚಿ, ಎಲ್ಲ ಕಾಂಡೆ ತೂಕ ಪಂಡ ಇತ್ತೆ ಒಂತೆ ದೊಂಬುಂಡು. ಎಲ್ಲ ಕಾಂಡೆ ಮೈತುಂಡ ಮಾತ್ರ ಐತ ಒಂಚೂರು ಮಜಾ ತಿಕ್ಕುಂಡು. ಐಕ್ಕೋಸ್ಕರ ಎಲ್ಲ ಕಾಂಡೆಗೆ ದೀಯವೇನು. ಇತ್ತೆ ಕುಡೊರಿ ಕುಡೊಂಜಿ ಬಲ್ಲನು ಒಯ್ತೆ. ಐಟ್ ಎಂಚಿನ ಬತ್ತನು? ಆ ಐಟ್ ಒಂಜಿ ಹೇರ್ ರಿಮೂವರ್ ಬತ್ತುಂಡು. ತೂಲೆ, ಹೇರ್ ರಿಮೂವರ್. ಅಲೆ ವಿದ್ಯಾ ಬಾಲನ್ ಕೈಕ್ ಪತ್ತದು ಎಂಚ ಒಯ್ಪುಲು ಅಂಚೆನೆ ಇಂಬೆನೆ ಇತ್ತೆ ವಾ ಸೊತ್ತುಗು ಪತ್ತದು ಒಯ್ಪುನು. ಮೊಕುಲು ಕೈಟ್ ಕಾರ್ಡ್ ಪೂರಾ ಮಿತ್ ಮಲ್ತುದು ಲತ್ತೊಂದುಲ್ಲೆರ್ ಒಡೆ ಪತ್ತವುನು ಉಂದುದು. ಆಯ್ ಪಾಪ ಈ ತೋರ್ತು ಪತ್ತಾದಿಜಿ. ಅಂಚಾದ್ ಒಂತೆ ಪೋಡಿ ಒಂದುಲ್ಲೆ. ಅಂಜೋ ಪೂರ ಪತ್ತಾವುಜೆರತೆ. ಅಂಜೋ ಎಂಚಿನ ಕರ್ಮ ಪತ್ತಾವುನ. ಅವು ಪೊಂಜೊವಿನ ಖಾಲಿ ಮೈಕ್ ಪತ್ತವರ್ನೆ ಸೂಟ್ ಆಪುನು. ಆಂಡ ಇಮೆನ ಮೈ ಪೊಂಜೊವಿನ ಮೈತ ಲೆಕ್ಕನೆ ಉಂಡು. ನೆಟ್ಟ್ ದಾಲ ರೋಮನೆ ಇಜ್ಜಿ, ಇಂಬ್ಯಾಗ್ ದಾಲ ಬಂಗ ಇಜ್ಜಿ. ಅಕುಲು ನೆಟ್ಟ್ ದಾದನ ಗೋಲ್ಮಾಲ್ ಮಲ್ದೆರ್. ಇಜ್ಜಿಂಡ ಇಮೆನ ಮೈಕೇ ತಿಕ್ಕೊಡ. ಒಂತೆ ರೋಮ ಇತ್ತಿನಕ್ಲೆಗ್ ತಿಕ್ಕರ ಬಲ್ಲಿ ಅವು ಇಪ್ಪಡ ಅವು ಬೊಕ್ಕ ತೂಕ. ಇತ್ತೆ ಉಂದು ಪ್ಲಾಸ್ಟರ್ ಪತ್ತದು ಒಯ್ಪುನ ಸೀನ್. ಇಂಬೇ ಮುರೇಡು ನಮಿನಿ ತೂಂಡ ಇಮೇನ್ ಪತದಿತ್ತೀರ್ ಮೇಟ್ ಪತ್ತನಕ್ಲೇನ್ ಪತದಿ ಲೆಕ್ಕ. ಆತ್ ಮಲ್ಲ ದಾಲ ಸಂಗತಿ ಇಜ್ಜಿ. ಆ ಪತ್ತವೇರು ಒಯ್ಪುವೇರು, ಅವು ದಾಲ ಇಜ್ಜಿ. ಎಂಕುಲು ಬೋಡಂಡ ಅಂಚಿತ್ನ ಐವ ಪತ್ತದು ಒಯ್ಪುವ, ದಾಲ ಟೆನ್ಷನ್ ಇಜ್ಜಿ. ಆತ್ ಪೂರ ಬೇನೆ ಅಂಡ ಅಕುಲು ಅವೇನು ಆತ್ ಅಡ್ವರ್ಟೈಸ್ಮೆಂಟ್ ಮಲ್ಪುವೆರ. ವಿದ್ಯಾಬಾಲನ್ ಏಪ ಪತ್ತದು ಒಯ್ಪುವಲ, ಅವು ಬಾಕಿದಕ್ಲೆ ಪೂರ ಒಯ್ಪರ. ಮೊಕುಲು ಚಟ್ಟ ತೋಜಾವೊಂದುಲ್ಲೆರ್ ಎಂಚಿನ ಕರ್ಮೊಗ. ಅಲೆ ದಾಲ ಇಜ್ಜಿ, ದಾದ ಆಪುನು. ये थी दूसरी चीज। चलो भाई, तीसरा कौन आ रहा है? ಪೂರಾ ಜನಕ್ಲ 1 ಲಕ್ಷ ರೂಪಾಯಿದ ಮಿತ್ತೆ ಉಂಡು ಕಣ್ಣು. ಆಂಡಲ ಪಗೆನಕುಲು ಪೂರ ಇಂಬ್ಯಾಗ ಮುಂಚಿ ತಿಕ್ಕಾಡ್, ಜೋಲೋ ಚಿಪ್ಸ್ ತಿಕ್ಕಾಡ್ ಇಂದದ ಪೂರ ಪ್ರಾರ್ಥನೆ ಮಲ್ತೊಂದುಲ್ಲೆರ್. ತೂಕ ಅಲ್ಲಿ ಆ ಇಂಬ್ಯಾಗ್ ಒಯ್ತಿ. ಇಂಬ್ಯಾಗ್ ಟೊಮೆಟೊ ಸಾಸ್ ತಿಕ್ಕಣ ಅಂದವು. ಟೊಮೆಟೊ ಸಾಸ್ ಒಂದು ದಾದ ಒಂದು ದಾಲ ಬಂಗನೆ ಇಜ್ಜಿ. ಆಂಡ್ ನಾಲ್ನೇದ ಬಲ್ ಒಯ್ತೊಂದುಲ್ಲೆರ್. ಮೇರ್ನಾಣೆ ಬರಟ್ ಎಂಚಿನ ಬರೆತುಂಡು ತೂಕ. ಒಯ್ಪು ಮಗ. ಇಂಬೆ ಪೀಂಟ ಪೀಂಟ ಅದು ಒಯ್ಪುನ ತೋಣಿನ ನಿಂಬೆ ಗೆಡ್ಡೆ ಸುತ್ತಿ ಬರ್ಪುಂಡು. ಆ ಕಣ್ಣು ಮುಚ್ಚಿದ ಒಯ್ಪೋಡು ಅವೇನು ಪೂರ ನಾಡದು ನಸೀಬುನ್ ಪೂರ ನಾಡ್ರಾಪುಂಡ ಪೊಕ್ಕಡೆ ನಸೀಬು ಹಣೆ ಬರಟು ಬರೆತು ನಾನೇ ನಾಡಂಡ ದಾಲ ತಿಕ್ಕು ಜಾಯ್ತು ಇಂಚಿನ ತಿಕ್ಕಂಡು. ಹಾ ಬ್ಯಾಗ್ ಚಾಕ್ಲೇಟ್ ತಿಕ್ಕಂಡು ಡೈರಿ ಮಿಲ್ಕ್ ಒಂದು ಆಂಡ್ ನೆಕ್ಸ್ಟ್ ತುಕ್ಕ ಒಂದೇಟು ದಾಲ ಆತ ಮಜಾ ಇಜ್ಜಿ ಡೈರಿ ಮಿಲ್ಕ್ ಜೋಕ್ಲೆಗ್ ಆಪುಂಡು ಇತ್ತಿತ್ತ ಮಲ್ಲ ಜೋಕ್ಲೆಗ್ ಪೂರ ಡೈರಿ ಮಿಲ್ಕ್ ಕಟ್ಟನೆ ನೆಕ್ಲೆಗ್ ಒಂಜೊಂಜಿ ಕ್ವಾರ್ಟರ್ದ ಬಾಟ್ಲಿ ದಿಂಡ ಖುಷಿ ಆತು ಡೈರಿ ಮಿಲ್ಕ್ ಪೂರ ಎಂಚಿನ ಸಾವು. ಡೈರಿ ಮಿಲ್ಕ್ ಈ ನಮನೆ ಅರಂಟುನ ಜೋಕ್ಲೆ ಯಾನ್ ತೂತು ಜಬ ನೆಕ್ಕುಲ್ ಪೂರ ಡೈರಿ ಮಿಲ್ಕ್ ತಿನ್ಪುನ ಲೆಕ್ಕ ಉಲ್ಲನ ಮಾರ್ರ ನೆಕ್ಕುಲು ಇಪ್ಪಾಡ್ ಸೈಯಾಡ್ ಸನಿ ಮೀರ ಡೈಕ್ ದಾಲ ಪಂಡ್ರೆಚ್ಚ. ಆಂಡ್ ನಾಲ್ನೇದ ಅದೃಷ್ಟವಂತ ಆಯನ ಪರೀಕ್ಷೆ ಮಲ್ಪರ ಫಿದಾಡಿ ಅದೃಷ್ಟ ಪರೀಕ್ಷೆಡಾಗಿ ಎಡ್ಡೆ ಸೊತ್ತೆ ತಿಕ್ಕಂಡು ತೂವರನೆ ದಿರ್ಸಲೆ ಮುಂಚಿದ ಲೆಕ್ಕ ಉಲ್ಲೆ ಆಯಗಿ ತಿಕ್ಕಂಡ ಆ ಜೋಲೋ ಚಿಪ್ಸ್. ಆ ಜೋಲೋ ಚಿಪ್ಸ್ ಎಂಚಿನ ಗೊತ್ತುಂಡೆ ಐಟ್ ಒಂಜಿ ರಡ್ಡ್ ಚಿಪ್ಸ್ ಇಪ್ಪುನು. ಆ ಚಿಪ್ಸ್ ತಿಂದನಾಗ ಕೆಬಿಟ್ ಮೂಂಕುಡು ಬಾಯ್ಡ್ ಪೀಂಕಂಡು ಪೂರಾ ಪುಗೆ ಪೂಪುನಾತ್ ಖಾರ ಉಂಡವು. ಇತ್ತೆ ಆಯನ ದೊಂಡೆಗೊಂಜಿ ತಲ್ಲುನ ಸೀಂತುಲೆ ದುರದೃಷ್ಟ ಪಂಡ ಒಂದು ಒಂದೇಕ್ ಪಾಪ ಆವಂದೊಂದು ತಿನರ ಒಂದು ಸಾಧಾರಣ ಕ್ಲಿಯರ್ ತಿನರ ಪೊಜ್ಜಿ ಬೊಕ್ಕ ದಾದಾಂಡಲ ಗೋಲ್ಮಾಲ್ ಮಲ್ತು ತಿನ್ಪವಡಾತೆ ಹೊರತು. ಒಂದಾಯಡ ಏಪನ ಇತ್ತನ ಪಗೆನಿ ಇನಿದೆತ್ತಿ ಲೆಕ್ಕ ತೋಜುಡೆಂಕ್ ಈ ಗೊಬ್ಬುಡು ಇಂಚಲ ಪೂರ ಮಲ್ಪೊಲಿ ಮಾರ್ರ ಪಗೆ ಪೂರ ಬೂಟ್ರೆ ಇತ್ತು ನಿನ್ನಾಂಡ ಒಂತೆ ಬಿರ್ಸೀರ್ ಇತ್ತೆರಡ ಇಂಚಿತ್ನ ಗೊಬ್ಬುಲೇಡು ಪೂರ ನಿಕ್ಲೇನು ಮುಂಡೆ ಮುಚ್ಚಾದ ಬಿಡ್ಪೀರು. ಪಾಪ ಆಂಡ್ ಆಗ ಬಾಯ್ಡ್ ಬಂಜಿಡ್ ಪೂರ ಮುಂಚಿದೋಜರ ಸುರಾಂಡ್ ಮುಂಚಿದೋಜಿನತ್ತಪ ತೂಬೂರ್ನು ಬಾಯಿಗೆ ಬಂಜಿಗೆ ಪೂರ ತೂಬೂರ್ನು ತೂಬೂರ್ನತ್ತಾಕುಲು ಪೂರ ಸೇರ್ದು ತೂ ಪಾಡ್ನೆ ಆಗ ಇತ್ತೆ ಆ ಡೈರಿ ಮಿಲ್ಕ್ ಪ್ರಯೋಜನಗೂ ಬಹುದು ಎಂಚಿನ ಆಂಡಲೊಂಚೂರು. ಇತ್ತೆ ಆಜಿನಿದ ಸೊತ್ತು ಒಯ್ತೊಂದುಲ್ಲೇರು ಎಂಚಿನ ಬತ್ತನ ಆಜಿನಿದ ಸೊತ್ತುಗು ಒಂದು ದಾದ ಆಹಾ ಒಂದು ಮಂಡೆ ಪಾಡುನ ಕಲ್ಲರ್ ಉಂದೆಟ್ಟು ಮಂಡೆಗೆ ಬಣ್ಣ ಬಣ್ಣದ ಪೂರ ಕಲ್ಲರ್ ಮಲ್ಪು ಇರುತ್ತುಲಿ ಹೆಚ್ಚಾದವು ಆಫ್ರಿಕಾದಕ್ಲು ಆ ನಮ್ನಿ ಕಲ್ಲರ್ ಮಲ್ತ ತಿರ್ಗುನು. ಇತ್ತೆ ಮೂಲು ಮಂಡೆಗೆ ಕಲ್ಲರ್ ಪಾಡ್ರೊಂಡು ತೂಲೆ ಒಂಜಿ ಓವು ಅದೃಷ್ಟವಂತೆ ತಿಕ್ಕದೇನೆಕ್ ಇಮ್ಮೇನ ಮಂಡೆಗೆ ಕಲ್ಲರ್ ಪೂರ ಪಾಡೀರು ಉಂದೆಟ್ಟು ವರ್ಷದಾಲ ಇಜ್ಜಿ ಕಾಂಡೆ ಮುಟ್ಟ ಕಾಪುನನೆ ಅವು ಮಂಡೆ ಪಾಡ್ದು ಒಂಜಿ ದಿನ ರಾತ್ರಿ ಪಗ್ಗೆ ಒಂಜಿ ದಿನನ ಎತ ಗಂಟೆನ ಕಾಪೋಡು ತೋಜುಂಡು ಅವೇ ಅಂತೆ ಬಂಗದ ಬೇರ ಬೊಕ್ಕ ಪೊರ್ಲ ಗಂಟೆ ಆಪಿರಪ್ಪ ದಾಲ ತೊಂದರೆ ಇಜ್ಜಿ ಒಂದು ದಾಲ ಮಲ್ಲ ವಿಷಯ ಅತ್ತು. ಇಂಚೆನೆ ಮಿನಿ ಮೇಯ್ಕ್ ಬಣ್ಣ ಪಾಡ್ದು ಒಂಜಿ ದಿನ ಉಂತುದ ಮಧ್ಯಾಹ್ನ ಮುಟ್ಟ ಉಂತುದ ಎಂಕುಲು ಕಪ್ಪಿತ್ತನಕುಲು ಪೂರ ಬೊಲ್ದಾಪು ಲೆಕ್ಕ ಇತ್ತು ನಿನ್ನಾಂಡ ಅವೇನು ನಾಡು ಪತ್ತಿನ ಪುಣ್ಯಾತ್ಮಗ್ ಎಂಚಿನ ಎಂಚಿನ ಗಿಫ್ಟ್ ಕೊರೊಲಿ ಒಂದು ಖಾಲಿ ಮಂಡ್ಯದ ಮಾತ್ರ ಬಣ್ಣ ಚೇಂಜ್ ಮಲ್ಪುನು ಮೇಯ್ತ ಬಣ್ಣ ಒಂದು ಚೇಂಜ್ ಮಲ್ಪುನ ಅಂಚಿತ್ನ ದಾಲ ಸೊತ್ತು ಏರೆಗ್ಲಾ ಏರ್ನ ಹಣೆ ಬರಟ್ಲ ನಾಡ್ ರಾಯ್ಜಿ ದಮುಟ. ಅಯ್ಯೋ ದೇವರೇ. ಅತಿ ಮಂಡೇ ಪಾಡ್ನಾಗ ಈ ನಮನಿ ಏರಾಂಡಲ ಮುರೇಡುನ ತೂತರ ಮಾರ್ರೆ ಇಮ್ಮೆನ ಅವಸ್ಥೆ ತೋಣಿನ್ನಾಂಡಿ ಕಣನಿ ಸೈತ್ ನಾನಿ ಪೊಂಜವೆನ ಕಂಟೆಲಿಡ್ದು ಕರಿಯಮಣಿ ಕಾಜಿ ಪೂ ಪೂರ ಒಯ್ತು ದೆಪ್ಪುನಾಗ ಪಾಪ ಅಕುಲು ಮುರೇಡುನ ಏನು ಪೂರ ಇಂಕುಲು ದುಂಬು ತೂವೊಂದಿತ್ತ ಇತ್ತ ಪೂರ ಒಯ್ಪಾರ ಪೋಪುಜೇರು ಒಯ್ಪಾರ್ಲ ಬಲ್ಲಿ ಒಯ್ಪುನ ಸರಿಯತ್ತು. ಆಂಡ ಇಂಬೆ ಮಾತ್ರ ಮುರೇಡುನಾಗ ಇಂಕೋರವು ನೆನಪಾಂಡು ಆಂಡ ಈತ ಮುರೇಡುನ ಅಗತ್ಯ ದಾಲ ಇಜ್ಜಿ ದಾಯಗೆ ತೂಲಿ ಎಂಕುಲು ಪೂರ ಇಂಚೆ ಎನ್ನ ಮಂಡೆಗೆ ಏರ್ಲ ಪಾಡುವೇರ್ನಾಂಡ ಎನ್ನ ಮಡೆನು ಮಂಡೆನ ಇಡೀ ದಿನ ಅವಲೇ ದೀದ್ಬೋದ್ವೆ ಇತ್ತೆ ಮಾತ್ರ ತೂಕ ಇಮ್ಮನ ಮಂಡೆ ಎಂಚ ಪೊರ್ಲ ಕಂಟ ಆತಣಿಂದು ಬೊಕ್ಕ ಲಾಸ್ಟ್ಗೆ ತೂಕ ಇತ್ತೆ ನನ್ನ ದುಂಬುದ ಕಾಂಪಿಟೇಷನ್ಗೆ ಪೋಯಿ ಆವು ಇಮ್ಮೆನ ಮಂಡೆಗೆ ಪೂರ ಮರ್ತು ಪಾಡ್ದ ಆಂಡ್ ನನ್ನ ಈ ಮಂಡ್ಯದ ಪೊರ್ಲುನು ಲಾಸ್ಟ್ಗೆ ತೂಕ ಇತ್ತೆ ನನ್ನ ನಮ್ಮ ದುಂಬುದ ಬಲ್ಲು ವೈಪರ ಪೋಯಿ. ಆಂಡ್ ದುಂಬುದ ಬಲ್ಲು ವೈಪರ ರೆಡಿಯಾಯ ಬದನೆಂಡು ಕಾಯಿ ಮುಂಚಿಂಡು ಒಂಜಿ ರೂಪಾಯಿ ಉಂಡು 1 ಲಕ್ಷ ಉಂಡು ಇತ್ತೆ ಮೇರ್ನ ನಸಿಬಿಡು ಎಂಚಿನ ಬರೆತುಂಡು ಬರೆತುಂಡು 1 ಲಕ್ಷ ಅಲ್ಲಿ 1 ಲಕ್ಷ ಪತ್ತೊಂದು ಐಟು ಬರಿ 50,000 ಪತ್ತೊಂದು ಬಲ್ತುದುಲ ಆಂಡ್ ತೂಕ ನೆಕ್ಸ್ಟ್ ಬಲ್ಲು ಏರು ತೂಕ ಫೈನಲ್ ರೂಪಿ ಮುಗ್ಗಿದಾಂಡ್ ತಿಕ್ಕದಾಂಡ್ ಅವು ನನ್ನ ಎಂಚಿನ ಎತ್ತಂಡಲ ಗೇಮ್ ಫಿನಿಶಿಂಗ್ ಮನ್ಪುನಾತೆ ಇತ್ತೆ ಆ ಗೇಮ್ ಫಿನಿಶಿಂಗ್ ಏರ್ ಮಲ್ತೊಂದುಲ್ಲೆರ್ ಈ ಕಾರ್ಯಕ್ರಮದ ನಿರ್ಮಾಪಕೆ ನಿರ್ದೇಶಕೆ ನಾಯಕ ನಟೆ ಆರ್ ಇತ್ತೆ ಮುಗಿತೊಂದುಲ್ಲೆರ್ ಆರ್ನ ನಸೀಬುಡು ಎಂಚಿನ ಉಂಡು ತೂಕ ನಸೀಬುನು ಬಾರಿ ಕುರ್ಕು ಕುರ್ಕುದು ನಾಡೊಂದುಲ್ಲೆರ್ ಆರ್ನ ನಸೀಬುಡು ಎಂಚಿನ ಬರೆತಿನಿಂದ್ ಇತ್ತೆ ತೂಕ ಬರೆತಿನ ಆರ್ನ ನಸೀಬುಡು ಬದನೆ ಪುಣ್ಯಗು ಕಾಯಿ ಮುಂಚಿ ಬರೆತಿಜಿ ಇತ್ತೆ ಇತ್ತಿನೈಟ್ ಅವೇ ಮಲ್ಲ ನಸೀಬು ನಲ್ಲೆತ್ ನನ ಬದನೆ ತಿಂದಂಡ ಸೈ ಬದನೆ ಆಂಡಲ ತಿನೋಡು ಕೊದನೆ ಆಂಡಲ ತಿನೋಡು ಹೆಚ್ಚ ನಸೀಬು ನಾಡ್ರ ಪೋಂಡ ಬೊಕ್ಕ ಲಾಸ್ಟ್ಗೆ ಇಂಚೆನೆ ಆಪುನು. ಆಂಡ ಇತ್ತೆ ಮನದಾನಿದ ಕಾರ್ಯಕ್ರಮ ಚಪ್ಪೆ ನೀರು ಮಂಡಿಗ್ ಮೈಪುನ ಕಾರ್ಯಕ್ರಮ ಖಾಲಿ ಚಪ್ಪೆ ನೀರತ್ತು ಐಸ್ ಪಾಡ್ದನ ಚಪ್ಪೆ ನೀರು ಇತ್ತೆ ಮಂಡಿಗ್ ಬೂರುಡು ತೂಲೆ ಪಾಪ ಆಂಡ ಮಹಾ ಮಸ್ತಕಾಭಿಷೇಕ. ಇತ್ತೆ ಮೆರೆನ ಮಂಡೆದ ಟೊಪ್ಪಿ ಜಾರವೆರ್ ಮೇರ್ನ ಮಂಡೆ ಎಂಚಾತುಂಡು ತೂಲೆ ಅಲ್ಲೇ ಪೊರ್ಲ ಕಂಠ ತೆರುದ ಆಹಾ ಹಾ ಹಾ. ಇತ್ತೆ ಆಫ್ರಿಕಾದ ಪೊಣ್ಣುಲು ಮೇರೆನ್ ತೂಯೆರ್ಡ ಮೆರೆನ್ ಪುಗ್ಗೆಲ್ಡ್ ಕುಲ್ಲ ಒಂದು ತುಮ್ಮುನು ಗ್ಯಾರಂಟಿ ದಾಯೆಗ್ ಪಂಡ ಅಕ್ಲೆಗ್ ಕಪ್ಪು ತರೆತಕುಲು ಆಪುಜಿ ಕೆಂಪು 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 ಇತ್ತಿನಕುಲೆ ಆವೊಡು ಮೇರ್ ಇತ್ತೆ ಪೊರ್ಲ ಕಂಟಾಯೆರ್ ಮೆರೆನ್ ರಟ್ಟವುನು ಗ್ಯಾರಂಟಿ ತೂಯೆರ್ಡ. ಇಡೆಗ್ ಎನ್ನ ವಿಡಿಯೋ ಮುಗಿಪಾವೆ ನಮಸ್ಕಾರ ನನೊಂಜಿ ವಿಡಿಯೋ ದೊಟ್ಟುಗು ಬರ್ಪೆ.